ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ಚೂಡಿ ಪೂಜೆದ ಬಗ್ಗೆ ಒಂತೆ ತೆರಿಯೋನುಗ ತುಳುನಾಡುಗು ಬತ್ತದು ತನ್ಕಲೆನ ಸಂಸ್ಕೃತಿದ ಬೇರನ್ನು ಬುಡಂದೆ ನಮ್ಮೊಟ್ಟುಗು ಬೆರಕದು ಪೋತಿನಗಲು ಪಂಡ ಗೌಡ ಸಾರಸ್ವತ ಬ್ರಾಣಿರು ಸ್ಥಳೀಯವಾದ ಅಗಲಿನ ನಮ ಕೊಂಕಣೆರು ಪಂಡದ ಲೆಪ್ಪುವ ಉತ್ತರ ಭಾರತೋಡ್ದು ಪರಶುರಾಮನ ಯಾಗೊಗು ಪಂಡದು ಗೋವಗು ಬತ್ತಿನ ವೈದಿಕರು ಕ್ರಮೇಣ ದಕ್ಷಿಣ ಭಾರತದಂಚಿ ಕಾರದೀಯರು ಅಂಚನೆ ತುಳುನಾಡುಗ್ಲ ಬತ್ತಿರು ನಮ್ಮ ಸೌರಮಾನ ಪದ್ಧತಿಡು ಪರ್ಬ ಪಂಚಮಿ ಮಲ್ತಂಡ ಕೊಂಕಣೆರು ಚಾಂದ್ರಮಾನ ಪದ್ಧತಿಡು ಪರುವಲೆನು ಮಲ್ಪುವಿರು ಐಟು ವಿಶೇಷ ವಾಯ್ನವು ಪಂಡ ಚೂಡಿ ಪೂಜೆ ಪ್ರಕೃತಿನ ಪೂ ಪಜಿರಿಡು ಐತ ಸಿಂಗಾರ ಮಲ್ಪುನ ಸೂರ್ಯ ದೇವರು ಸಿಂಹರಾಶಿಗು ಕಾರದಿನಗ ಅವ್ವೇ ಪೂ ಪಜಿರಿನ ಭಕ್ತಿಡು ದೇವರಿಗೆ ಅರ್ಪಣೆ ಮಲ್ಪುನ ಮಲ್ಲ ಪರ್ಬ ಉಂದು ಕದಿಕೆ ರಥಪೂ ಕರವೀರ ರತ್ನಗಂಧಿ ಮಿಠಾಯಿ ಪೂ ಗುವೆಲ್ದ ದಂಡೆಡು ಪುಟ್ಟುನ ಹಂಸಪಾದದಂಚಿನ ಪಜಿರಲೆನು ಜೋಡಾದ ಕಟ್ಟುನ ಈ ಚೂಡಿ ತೂವೆರೆಗು ಬಾರಿ ಪೊರ್ಲು ಚೂಡಿಂದು ಪಂಡ ಸಂಸ್ಕೃತಡು ಗುಚ್ಚ ಸಮೂಹ ಪಂಡದು ಕಾಸು ಕೊರ್ದು ಕಂತಿನ ಪೂ ಉಡ್ದುಲ ಕಾಟು ಪೂ ಪಜಿರಲೆ ಚೂಡಿಗು ಆವುಡು ತುಳಸಿ ಸನ್ನಿಧಿಡು ಚೂಡಿ ಪೂಜೆನು ಮಲ್ಪುವೆರು ತುಳಸಿ ಕಟ್ಟೆಡು ಚೂಡಿ ಪೂಜೆದ ಶಾಸ್ತ್ರ ಆಯಿ ಬೊಕ್ಕ ತಾರದ ಮರಕು ಚೂಡಿನ ಸಮರ್ಪಣೆ ಮಲ್ಪುನ ಕ್ರಮಲ ಉಂಡು ಅಂಚನೆ ಕರೆದು ಪೋಯಿನ ಹೆರಿಯಕ್ಲೆಗ್ ಚೂಡಿನ ಮಾಡುಡು ದೆತ್ತದು ದೀಪೆರು ಮಾಮಿ ಮುತ್ತೈಸಿಯಾದ ತೀರ್ದುತ್ತಂಡ ರಡ್ಡು ಚೂಡಿ ದೆತ್ತದು ದೀಪೆರು ಅಂಚನೆ ಊರದ ದೇವಸ್ಥಾನಲೆಡು ಸಾಮೂಹಿಕವಾದ ಮುತ್ತೈಸಿ ಪೊಣ್ಣು ಪೊಂಜೋಲು ಸೇರ್ದು ಚೂಡಿ ಕಟ್ಟನ ಕಾರ್ಯಕ್ರಮ ಶ್ರಾವಣ ತಿಂಗೊಳ್ಡು ನಡಪುಂಡು ಚೂಡಿ ಪೂಜೆ ಒಂಜಿ ರೀತಿಡು ಪ್ರಕೃತಿದ ಪೂಜೆನಿ ತುಳಸಿ ಬೊಕ್ಕ ಸೂರ್ಯದೇವರ ಆರಾಧನೆ ಈ ಚೂಡಿ ಪೂಜೆಡು ಉಂಡು ಉತ್ತರ ಭಾರತದ ಸರಸ್ವತಿ ಸುದ ತೀರೋಡು ಇತ್ತಿನ ದುಂಬುದ ಪೂರ್ವಿಕೆರು ಮಲ್ತೊಂದು ಬತ್ತಿನ ಆರಾಧನಾ ಪದ್ಧತಿನು ಇನಿಕಲ ದುಂಬರಿತು ಕೊನದೆರೆಂದು ಪಂಪಿನವು ಕುಶಿತ ವಿಷಯ ಶ್ರಾವಣುಡು ಐತಾರ ಶುಕ್ರವಾರ ಮುತ್ತೈಸಿ ಪೊಣ್ಣುಲು ಮಲ್ಪುನ ಚೂಡಿ ಪೂಜೆಗ್ ಕದಿಕೆ ಮುಖ್ಯವಾದ ಬೋಡು ಚೂಡಿಗು ಬಳಕೆ ಮಲ್ಪುನ ಪೂವು ಕೊಡಿ ಪಜಿರಲು ಪೂರ ಮರ್ದದ ಗುಣ ಇತ್ತಿನವು ಈ ಚೂಡಿ ಮುರ್ತುಂಡ ಉಡಲ್ದ ಉಷ್ಣ ಕಮ್ಮಿ ಆಪುಂಡು ಅಂಚನೆ ಮನಸ್ಸುದ ಸಮತೋಲನಲ ಉಪ್ಪುಡು ಪಂಡದು ತೆರೆದಿನಕಲು ಪಣ್ಪೆರು ಚೂಡಿ ಕಟ್ಟುನು ಮಾತ್ರ ಚೂಡಿ ಒರಿಯ ಗುರಿ ಪಟ್ಟೋರ್ನಲ ಈ ಪೂಜೆದ ಕುಡೊಂಜಿ ವಿಶೇಷ ಪ್ರಕೃತಿ ಆರಾಧನೆದ ಒಟ್ಟುಗೆ ಸಾಮಾಜಿಕ ಬಾಂಧವ್ಯನು ಹೆಚ್ಚು ಮಲ್ಪುನ ಚೂಡಿ ಪೂಜೆ ಕೌಟುಂಬಿಕ ಬದುಕಿಗೆ ಆಯುರಾರೋಗ್ಯ ಕೊರ್ತು ಸುಖ ಸಮೃದ್ಧಿ ಹೆಚ್ಚು ಮಲ್ಪಡು ಪಂಡದು ಸೂರ್ಯದೇವರ ಪ್ರಾರ್ಥನೆ ಮಲ್ಪುಗ ಸೊಲ್ಮೆಲು ಬಂದುಲೆ.